ಹಿಂಗೆಲ್ಲ ಶಾರದಾಂಬೆ ಬಿದಾಡ್ದಿರ್ತು ಆಟಿದ ಕೂಟ ಅದೇ ಆಟಿದ ಕೂಟಗೂ ಮೂಲು ಆಟಿದ ಕಜಿಪ್ ಮಲ್ತೊಂದು ಇಲ್ಲಿ ತೂಲೆ ಇನಿತುಲೆ ಹೆಂಗಲ್ಲ ಸಾನ್ ಬಾಬನ್ ಇನ್ನಿಕ್ಲೆ ಖುಷಿ ಆವತ್ತೋದು ಹೆಂಗಲ್ಲ ಬಂಗಾರನ ಫುಲ್ ರಿಕವರಿ ಆತೇರೆ ಹೆಂಗನ ಬಾಬಾ ನೆಟ್ ಸೀರಿಯಸ್ ಆಪುಂಡು ನೂದೆಟ್ ಒಂಜಿ 2% ಸೀರಿಯಸ್ ದ ಕೇಸ್ ಆಪಿಂದ ಒಂದು ಅಬ್ಸರ್ವ್ ಮಂತಿತ್ತೆ ಜಡ ಜ್ವರ ತರೆಕೇರ್ನ ಚಾನ್ಸಸ್ಲ ಉಂಡು ಏರ್ ಪೋರೆ ಬನ್ನಿ ಅಡೆಗೆ ಏರ್ ಪೋರೆ ಬನ್ನಿರೇನು ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಂಗಿಲ್ಲ ಇಂಥ ಡೈಲಿ ರೊಟೀನ್ ಬ್ಲಾಗಿಂಗ್ ಮಾತಿರಂಗಿಲ್ಲ ವೆಲ್ಕಮ್ ಸೊ ಸಾನ್ವಿನಿ ಬ್ರೇಕ್ಫಾಸ್ಟ್ಗೆ ಮೂಲಂತ ಜೀರಿಗೆ ಕಷಾಯ ಅಂಚನೆ ಇತ್ತೆ ಅಂತ ನೀರು ದೋಸೆನ ಕೊರ್ರೆ ಸ್ಟಾರ್ಟ್ ಮಾಡ್ತದ ಮತ್ತು ಗೀ ಪೂರ ಪಾರ್ದು ಅದಪ್ಪಣ ಆಸೆ ಪುಂಡಲ್ಲಿ ದಾಲೆಜ್ ಖಾಲಿ ಗಂಜಿನೇ ಕೊರ್ಕಿನತ್ತೆ ಅಂಚಾದ ಸೊ ಇನ್ನಿತ್ತ ವೀಡಿಯೋಡು ಕ್ಲಾರಿಟಿ ವೀಡಿಯೋ ನಿಕ್ಲೆಗೊಂದು ಸಾನ್ವಿಗೆ ದಾದ ಆತಂಡು ಮೇಟ್ ಬೋಡ್ದಿನ ಅತ್ತ ಸೊ ಮೇಟ್ ಬೋಡ್ದಿನ ಅತ್ತಡ ಓವು ಡಿಸೀಸ್ ಉಂದು ಐಕ್ ಹೋಮ್ ರೆಮಿಡಿ ದಾದ ಸೊ ಮಾತೆಗ್ಲ ಸೊಲ್ಯೂಷನ್ ಇಂಥ ವೀಡಿಯೋಡು ತಿಕ್ಕೊಂಡು ಅಂಚನೆ ಮಾತೆರೆಗ್ಲ ಥ್ಯಾಂಕ್ಸ್ ಅಂತ ಪನ್ಪೆ ಈ ವೀಡಿಯೋಡು ದಯಪಂಡ ಏತ್ ಹೆಚ್ಚಿನ ಹಾಕಲು ಇಂಕ್ ಕಮೆಂಟ್ಸ್ನ ಮೂಲಕ ಆವಡು ಎಂದ ಪರ್ಸ್ನಲ್ ಆದ ನಮ್ಮ ಮಾಮ್ಸ್ ಕಿಚನ್ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ತದೆ ಮಸ್ತ್ ಜನ ಸಣ್ಣ ಹುಷಾರಾವಾಡು ಅಂಚನೆ ಹೈಕ್ ಸೊಲ್ಯೂಷನ್ ಬೇಗ ಹುಷಾರಾಪಿನಿಕ್ ಸೊಲ್ಯೂಷನ್ ಮಾತೆಲ್ಲ ನಿಕುಲ್ ಕೊಡ್ತಾರೆ ಗೈಸ್ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ನಿಕಲ್ ನಮ್ಮ ಸಬ್ಸ್ಕ್ರೈಬರ್ ಪಂಟ್ನೇರ್ ಜಾಸ್ತಿ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸಿಂದ ಎನ್ನುವೆ ಸೊ ಥ್ಯಾಂಕ್ ಯು ಸಾನ್ವಿನ ಮಿತ್ ಇಂಚನೆ ಬ್ಲೆಸ್ಸಿಂಗ್ಸ್ ನಿಕಲ್ ಒಪ್ಪಾಡು ಸೊ ಈ ತೆನ್ಪನೊಂದು ಇಂಥ ವ್ಲಾಗ್ ನನಗೆ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಸಾನ್ವಿನ ಮೀಪಾರಲೆ 90 ಸೊ ಫಸ್ಟ್ ಪ್ರೊಸೀಜರ್ ಸಾನ್ವಿಗೆ ಮೀಪವನ ಪ್ಯೂರ್ ಕಡ್ಲೆ ಇಟ್ಟು ಅಂಚನೆ ಪ್ಯೂರ್ ಮಂಜುಳದ ಪೊಡಿ ಒಂದೇ ಕೊಂಚೂರು ನೀರು ಪಾಡ್ದು ಬಾಲೆನ್ ಮೀಪಾನಾಗತ್ತು ಮಲ್ಲಕ್ಲಿಗೆ ಅವು ಡಿಸೀಸ್ ಆದಿತ್ತಂಡ ಒಂದೇ ಕೊಂಚೂರು ನೀರು ಪಾಡ್ದು ಲಾಯ್ಕ್ ಮಂತದ್ದು ವಾಶ್ ಮಾಡ್ಕೊಡು 2 ವೀಕ್ಸ್ ಒಂದೇಟೆ ದೆಕ್ಕೊಡು ಸಾಬೂನು ಪುರ ದಾಲ ಪಾಡರೆ ಬಲ್ಲಿ ಸೊ ಒಂದೇ ನಿತ್ಯ ಪಾಡ್ದು ಸಾನ್ವಿನ ಮೀಪಾವ್ಯಾನ ಏರ್ ಪೋರೆ ಬನ್ನಿ ಅಡೆಗೆ ಏರ್ ಪೋರೆ ಬನ್ನಿರೇನು ಸಾನು ಈ ತಿನ್ಪ ಬಿಟ್ಟವ ಈಗಲ್ಲ ಸಾನ್ ಬಾಬದು ಚೂರು ಸರಿಯಾನಾಗ ಹೋಗ್ರಿ ಸ್ಟಾರ್ಟ್ ಆಂಡಲ್ನ ದೊಂಬುಡು ಅದಾ ಹೋಗ್ರಿ ದೇವರನ್ನ ತುಳಸಿ ಗಟ್ಟದ ಚೊಂಬುನು ಕಂತದ ಮೂಲೆಂಗಳು ಪೂರ ಕುಂಟಾಜಿಡ್ದತ್ತ ಐಕ ಪೂರ ನೀರು ಪಾಡ್ನು ಅದೇ ಕೂಡ ಪಕ್ಕಿಗೆ ನೀರು ದೀಪಿನಿಗೆ ಇಂಚನ ಪಕ್ಕಿಗೆ ನೀರು ದೀಪಿನಿ ಅಂದ ಏನವು ಪೊಲೆ ದೀಲ್ ಬಲಿ ಶಾಮನ ದೀದ್ ಬಲೆ ಪೊಲೆ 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 ಮೂರು ಬಾರ್ತುಲ ಈತ್ ಪಾಮಾಜಿಡ್ ಎಂಚಿನ ಸಾನೊಂದು ಇರ್ಲಗಾನೆ ಪೋಖ್ರಿ ಮನ್ಪುನ್ ತುಲೆ ದೊಡ್ಡಲ ಕಾನೆ ದೀದ್ ಬಲ್ಲ ಪೋ ನಾನು ಇತ್ತೆ ಪೋರೆಜ್ಜಿನಿಕ್ ಅನ್ಸ ಕೊಡು ನೀರು ಕೊನಪಿನಿ ಪಿದಯ ಅವಳು ಕುಂಟಾಜಿನ್ನೆಕ್ ಪಾಡು ಕೈಸಿತೆ ನಮ್ಮ ಮಾಮ್ಸ್ ಕಿಚನ್ ಬತ್ತು ಆ್ಯಕ್ಚುಲಿ ನೀ ಸಂಡೇ ಅಂಚ ಅದು ದೊಂಬುದನೇ ಬಾರಿ ಬಂಗ ಮರಿ ಅಲ್ಲನ ಕರಗಲ್ಲನ ಗೊತ್ತಾಗ್ಬೋದು ತೂಲೆ ಇನಿತುಲೆ ಹೆಂಗಲ್ಲ ಸಾನ್ ಬಾಬನ್ ಇನ್ನಿಕ್ಲೆ ಖುಷಿ ಆವತ್ತೋದು ಹೆಂಗಲ್ಲ ಬಂಗಾರನ ಫುಲ್ ರಿಕವರಿ ಆತೇರೆ ಹೆಂಗನ ಬಾಬಾ ಇಚ್ಚಿಂಗ್ ಮಾತ್ರ ಅಂತಂತೆ ಉಂಡು ಸ್ವಲ್ಪ ಸಾನ್ವಿ ಕಿರ್ಮು ನೀರಿಗೆ ಹೆಚ್ಚಿನೇ ಸಾನ್ವಿ ಅಲ್ಲ ಬೂರ್ವ ತೂಲೆ ಗೈಸ್ ಪೋಕುರಿ ತುಲೆ ಹಾಂ ಪೋಕುರಿ ಡಾಯ್ಜಿ ಸಾನ್ವಿ ಒಂಜಿ ಸಾಂಗ್ ಬನ್ನಿ ಬಾಬಾ ಇರು ಭಾರತ ಭಾರತ ಪದ್ಯ ಬನ್ನೆಪ್ಪ ಕೆಮರ ಒಂಜಿ ಸ್ಟಾರ್ಟ್ ಆಂಡ ಹೆಂಗಲ್ಲ ಸಾನ್ವಿಯೇ ಅತ್ತವು ಏನ ಪಂಡ್ರೆ ಪಂಡಲ ಪನ್ಪಿನ ಹೆಚ್ಚು ಅದೇ ಅಂಚ ಕುಂದ್ಲೆ ಎಂಚ ಮೂರು ಡುಬ್ಬ ಬೂರ್ವಾರು ಸನ ಡುಬ್ಬ ಬರು ಪೂರ ಪೇಪರನ್ನು ಪೂರ ತಿದ್ದಿದ್ದಕ್ಕಿನ ವರ್ಷ ಬಂದೆ ಕೊಂಚ ಗಟ್ಟಿ ವರ್ಷ ಆಗ್ತಾನೆ ಹಿಂಗೆಲ್ಲ ಶಾರದಾಂಬೆ ಬಿದಾಡ್ದಿರ್ತು ಆಟಿದ ಕೂಟ ಅದೇ ಆಟಿದ ಕೂಟಗೂ ಮೂಲು ಆಟಿದ ಕಜಿಪ್ ಮಲ್ತೊಂದು ಇಲ್ಲಿ ತೊಜಂಕಲ ಬೋಲೆಲ್ಲ ಸೊ ಪ್ರತಿ ಸೀಸನ್ ಈ ರೆಸಿಪಿನೆಗಳು ತೋಜಾವ ಇನಿ ಮಾತ್ರ ಈಗೆಲ್ಲ ಮೇಡಮ್ ಒಂಚೂರು ಬಿಸಿ ಇರ್ತೀರಿ ಅಂದು ಫೈರ್ ಆ್ಯಂಡ್ ಅರ್ಜೆಂಟ್ ಉರ್ಲೇರು ಅಂಚ ಅದೇ ಅಂತ ಅಲ್ಲ ತೋಜಾಯ ರಾಯ್ಜಿನಿ ಇತ್ತ ವೀಡಿಯೋಡು ಸೊ ನೆಕ್ಸ್ಟ್ ಬೋಟ ಕಮೆಂಟ್ ಪಾಡ್ಲಿ ಅಂದನ್ನ ಆಟಿದ ಕೂಟಗತ್ತು ಆಟಿದ ಕುಟುಂಬದಡೆ ಅಂಚ ಫೈರ್ ಸೊ ತೋಜಂಕಲ ಬೋಲೆಲ್ಲ ಕಜಿಪ್ ಮಲ್ತದ ಬೋ ಒಂದಿಲ್ಲೇರು ಇನ್ನು ಎಂಕ್ಲಿಗೆ ಸಂಡೇ ಸ್ಪೆಷಲ್ ತೋಜಂಕ್ ಆ್ಯಂಡ್ ಬೋಲೆ ಅದೇ ಅಂಚೆ ಸ್ಮೈಲ್ ಮಲ್ಪಲೆ ಜೈ ಪನ್ನಿ ಎಸ್ ಅಂಚನೆ ಸಾನ್ ಬಾಬಾಗ ಮೂಲು ಬಿಟ್ರೊಟ್ಟು
ಖಾಲಿ ನೀರುಳ್ಳಿ ಬೀಟ್ರೋಟು ಕ್ಯಾರೆಟ್ ಮುಲ್ಲಂಗಿ ಅಮ್ಮಲ್ಲ ತಿನ್ಬಾರತ್ತೆ ಅವು ಗಜಿಬು ರಾತ್ರಿ ಅನ್ನಾಗ ಅವರೆಲ್ಲ ಬಾರಿ ಖುಷಿ ಆಗ್ಬಂಡು ತಿನ್ನಾರೆ ಚಪ್ಪೆ ಗಜಿಬು ಅತ್ತೆ ಖುಷಿ ಆಗ್ಬು ನೀರು ದೂರ ತೋಪಿನ ತುಲೆಗೆ ಪೊತ್ತಂಪೋಯರು ಬರ್ಸೊಂಡು ಬೇರು ರಾಜರ್ಲ ಅಮ್ಮಲ್ಲ ಇದನ್ನೆತ್ತೆ ಕೊಟ್ಟೋಗಿ ಬೋತುವೇರು ಒಂಚೂರು ಇತ್ತು ದೊಂಬು ಕಾಯ್ದಿತ್ತು ಜಸ್ಟ್ ಮಲ್ತಿ ಮಾತ್ರ ಅನ್ಬಿಟ್ಟು ದೊಂಬು ಕಾಯ್ದಿನ ಅದು ಬಕ್ಕರಪ್ಪ ಬರ್ಸ ಬತ್ ಹಾಂಡ್ ಜೈ ಗೆಜಿತ್ತೆ ಸಾನ್ವಿಗೆ 3 ದಿನ ಏನ ಆಯ್ತಾ ಡೀಟೇಲ್ಸ್ ನಿಗ್ಲೆ ಕೊರ್ಪ್ಯಾನ ಈಗೆಲ್ಲ ಸಾನ್ ಬಾಬಾ ಏನ ಏನಲ್ಲಿಜ್ಜಿ ಈಗ ವಾಯಾದಿತ್ತನತೆ ಅವು ದಾದ 3 ದಿನ ಐಕ್ ಹೋಮ್ ರೆಮಿಡಿ ದಾದೆ ಅಮ್ಮ ದಾದ ಮತ್ತೆ ಕೊಡ್ತೀರಿ ರೇಗ್ ಪನ್ನೆ ಎಂಚ ಕೊಡೋದಕ್ಕ ಮೋನದಕ್ಕ ಏನೋ ಮರ್ಯಾದೆ ಪೋಯಿ ಯಾನ್ ಏಪ ಚಿಪ್ಸ್ ಕೊಡ್ತೀರಿಗ ಏಪ್ಪ ಮುರಾಣಿ ಇದಕ್ಕ ಸತ್ಯ ಬನ್ನೆ ಒಂದು ನೆಕ್ಸ್ಟ್ ಡೇ ಬ್ಲಾಗ್ ಗೈಸ್ ಕೊಡದ ಬ್ಲಾಗ್ ಕಂಟಿನ್ಯೂಯೇಷನ್ ಆವೊಂದುಂಡು ಸೊ ಒಂತ ಪಿದೇ ಬರುತ್ತೆ ನನ್ನ ಚಾದ ಅಡೆಗೆ ಸ್ಟಾಪ್ ಆಂಡು ಬ್ಲಾಗ್ ಸಾನ್ವಿ ದಾಯೆ ಇಂಚ ಮಲ್ಪರ್ ಮಗ ದೇ ಕರೆಕ್ಟ್ ಆಂಡ ಒಂದೊಂದು ಸಮಸ್ಯೆ ಪೋಲಿ ಒಂದು ಆಜಿಡ್ದೀತಿ ನೀರಿಗೆ ಜಪ್ಪರ ನಾಟೆ ದಾದಲು ಮ್ಯಾವುಂಡ ಇಕ್ಕೆ ನಂಚ ಹೋಪಿನಿ ಎಂಕಲ್ಲ ಮ್ಯಾವುಂಡು ತಿಲೆ ಕಾಡ್ದ ಅಡೀಟಿ ಕುಲ್ದುಂಡು ಲಾಯ್ಕಡು ಮೇರ್ನ ಫ್ರೆಂಡ್ ಅದೇ ಅಲೆ ಅಲೆ ಕುಲ್ದಿನಲ್ಲಿ ಬೈ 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 ಒಲೆ ಬೈ ಆಮಲ್ಲೆ ಬಲೆ ಅಂಜ ಪೊಲೆ ಪೊಲೆ ತುಲೆ ಗಾಯ್ಸ್ ಶಾಲೆಗೆ ರಜೆ ಪಾಡಂಡ ಒಂದುವೇ ಸಮಸ್ಯೆ ನಲ್ಲ ಒಂಜಿ 1 ವೀಕ್ ಹೆಂಗೆ ಕಡ್ಪುಡುತ್ತಿದ್ದ ಪಂಡ ಜೋಕ್ಲೆಗೆಲ್ಲ ಸ್ಪ್ರೆಡ್ ಆರೆ ಬಲ್ಲಿ ಅದಕ್ಕೋಸ್ಕರ ಕಡಪುಡೊಂದು ಜಾತೆ ಸಾನ್ವಿಗೆ ಏನ ಬೂಡ್ದಿನ ಬಂದು ಹೆಚ್ಚಿನಕ್ಲೆ ಗೊತ್ತುಂಡು ನಿಕೂಲೆ ಎಂಕ್ ಕಮೆಂಟ್ ಪಾಡ್ದಾರೆ ಸಿಸವು ಮೇಯ್ಟ್ ಬೂಡ್ದಿನತ್ತು ಹ್ಯಾಂಡ್ ಫುಟ್ ಮೌತ್ ಡಿಸೀಸ್ ಅಂತ ಬಂದು ಸೊ ಎಕ್ಸಾಕ್ಟ್ಲಿ ಅವೇ ಬೂಡ್ದಿನಿ ನಮ್ಮ ಹಿರಿಯಕ್ಲೆ ಪೂರ ಭಾರಿ ಕನ್ಫ್ಯೂಷನ್ ಆಂಡ್ ಗೈಸ್ ದೇಪಂಡ ಕಿಂಜ ಗುಳ್ಳೆ ಬೂಡ್ದಿನ ತೂದು ಅವು ಮೇಟ್ ಬೂಡ್ದಿನಿಂದ ಎನ್ನಿಯ ಸೊ ದೇಪಂಡ ಆ ಟೈಮಲ್ಲಿ ಪೂರ ಅವೇ ಇತ್ತೀನಿ ಒಂದು ಪೂರ ಇತ್ತಿದ್ದ ಸ್ಪೆಷಲ್ ಡಿಸೀಸ್ಲು ಸೊ ಅಂಚಾದ ಒಂತ ಕನ್ಫ್ಯೂಸ್ ಆಯ ನೆಪಂಡ ಸಾನ್ವಿಗೆ ಮಂಗಳಾರದಾನಿ ಅಂಕುಲು ಕುರಿ ನೀರುಡು ಪುರ ಮೀಪವನ ಪುರ ಪ್ಲ್ಯಾಂಡ್ ಇತ್ತ ಪಂಡ ಈ ಕಂಚನೆ ಅವು ಅಮ್ಮ ಬೋರುಂಡ ಸೊ ಕುರಿ ನೀರುಡು ಪುರ ಮೀಪ ಆಯರಪ್ಪುಂಡು ಯಾನು ಕೂಡ ಹೋದು ಡಾಕ್ಟರನ್ನು ಕನ್ಸಲ್ಟ್ ಆಯ್ಬೊಕ್ಕ ಇಂಕ್ಲೆಗೆ ಕ್ಲಿಯರ್ ಆಂಡ್ ಸೊ ನೆಕ್ಕಲ ಮಾತ್ರ ಪತ್ತೆ ಪುರ ಕುಲ್ಲೋಡು ಜೋಕ್ಲೆಗೆ ಚಿಕನ್ ಫಿಶ್ ಖಾರದ ಐಟಮ್ ಸೊ ಒಂದೇನು ಮಾತ ಕೊರ್ರೆಜ್ಜಿ ಸೊ ಎಂಚಪ್ಪೋಡು ಪ್ರೊಸೀಜರ್ ಎಂಚ ಉಂಡು ಪನ್ಪನಿಕ್ಲೆಗೆ ಯಾನು ಕಾಲೇಜಿಗೆ ಸ್ಮಿತ್ ಬತ್ತೆ ಸಾಕಾವನುಂಡು ಸೊ ನಮ್ಮ ಇಲ್ಲಿ ಅವಳು ತಿರ್ತುಂಡು ಫುಲ್ ಪಜಿರ್ ಬತ್ತು ತೋಜೊಂದು ಪನ್ನಿಕ್ಲೆಗೆ ತಿರ್ತು ಡೌನ್ಡುಂಡು ಸೊ 2 ಸ್ಟೆಪ್ ಮಿತ್ತು ಏರೊಂದು ಬರೋಡು ಇತ್ತಂತೆ ತೋರಲ್ಲ ಅಂತೆ ನಮ್ಮ ಶಾರ್ಟ್ಸ್ ಬೂರ್ನಾಗ ಒಂಜಿ ನಮ್ಮ ಕಮೆಂಟ್ ಬತ್ತಿತ್ತು ಅಂತೆ ತೋರ ಆತಾರಂದು ಸೊ ವಂಚ ಅವೇ ಫಸ್ಟಿಗೆ ನಮ್ಮ ಈ ಒಂಜಿ ಡಿಸೀಸಿಗೆ ಏನ ಮಲ್ಪೋಡು ಪಂಡ ಫಸ್ಟ್ ಒಂದು ಬೂರ್ನಾಗ ಗೊತ್ತಾಪುಜಿ ನಂಗೆ ಒಂಜಿ ಎಲ್ಲಿಯ ಗುಳ್ಳೆ ನೀರ್ದ ಗುಳ್ಳೆ ಇರ್ತನಲ್ಲ ಇಡೀ ಬಾಡಿ ಚೆಕ್ ಮನ್ಪ್ಲೆ ಸೊ ಒಂದು ಸ್ವಲ್ಪ ಮಾತ ಬೂರುನು ಪಂಡ ಕೈತ ಗಂಟೆಡು ಕಾರ್ದ ಪಾದಡು ಕಾರ್ದ ಗಂಟೆಡು ಒಕ್ಕ ಬಾಲದ ಬ್ಯಾಕ್ ಸೈಡ್ ಅಂಚೆನೆ ಫುಲ್ ಬಾಯ್ಡ್ ಸಾನ್ವಿಗೆ ಬೂರ್ದಿನೆಂಟು ಅಲ್ಲಿಗೆ ಬೇತ ಒಲ್ಪಲ ಪೇನ್ ಇತ್ತಿಜಿಗೆ ಒಲ್ಪಲ ಪೇನ್ ಇತ್ತಿಜಿ ದಯಪಂಡ ಎಂಕ್ ಅವು ಎಲ್ಲಿಯ ಗುಳ್ಳೆ ಬೂರಿ ಪೆಟ್ಟಿಗೆ ಅನ್ನು ಫಸ್ಟಿಗೆ ಹೋದು ಡಾಕ್ಟರ್ನ ಕನ್ಸಲ್ಟ್ ಆಯ್ನಿ ಆರು ಫಸ್ಟಿಗೆ ಪಂಡೀರು ಚಿಕನ್ ಪಾಕ್ಸ್ ಅಂದೆ ಪಂಡೀರು ಐಕ್ ಬೋಡಿಪ್ಪುನಂಚಿನ ಒಂಜಿ ಸಿರಪ್ ಬೊಕ್ಕ ಐಕ್ ಬೋಡಿಪ್ಪುನಂಚಿ ಕ್ರೀಮ್ ಆತ ಮಾತ್ರ ಕೊರಿಯರತ್ತಂದು ಬೇರೆ ದಾಲ ಮಾಡ್ದಿಜ್ಜೆ ಐಕ್ ಸೊ ಈ ಒಂಜಿ ಡಿಸೀಸ್ ಶುರುವಾನಾಗ ಜೋಕ್ಲೆಗೆ ಜ್ವರ ಜಾಸ್ತಿ ಬರ್ಪಿಂದ ಪಂಡ ಒಂದು ಕೆಲವೇರು ಒಬ್ಸರ್ವ್ ಮಂತುಪ್ಪುಜೇರು ಫಸ್ಟ್ ಆಫ್ ಆಲ್ ಒಂದು ಎಲ್ಲಿಯ ಗುಳ್ಳೆದಾದನ ಶೆಕೆ ಪುಕ್ಕೆ ಆದಿಪ್ಪು ಬಂದು ಒಬ್ಸರ್ವ್ ಮಂತುಪ್ಪುಜ ಅಂಚಾದ ಜೋಕ್ಲೆಗೆ ಮಸ್ತ್ ಕಡೆಟ ಬೂರ್ನಾಗ ಆಯ್ತಾ ಪೇಯ್ನ್ ಸ್ಟಾರ್ಟ್ ಆದ ಫಸ್ಟಿಗೆ ಜ್ವರ ಬರ್ಪುಂಡು ಬಟ್ ಸಾನ್ವಿಗೆ ಜ್ವರ ಬರ್ರೆ ಬಿಡ್ತು ಯಾನು ಅಲ್ಲಿಗೆ ಸ್ಟಾರ್ಟ್ ಆಗಿ ಪೆಟ್ಟಿಗೆ ಅವು ಬೂರ್ದುಂಟುಲೆ ಆ ಗುಳ್ಳೆ ಬೂರಿ ಪೆಟ್ಟಿಗೆ ಯಾನು ಮೂಜಿ ಪೊಡ್ತುಲ್ಲ ಜ್ವರದ ಸಿರಾಪನ ಕಂಟಿನ್ಯೂಸ್ ಅದು ಕೊಡ್ತೇನೆ ಇಲ್ಲಿ ತೂದುಪ್ಪರನ್ನ ಬ್ಲಾಗಡ್ ಸಾನ್ವಿಗೆ ಜ್ವರ ಬೈದಿನೇ ಇಜ್ಜಿ ನಾನು ಬಂದಿತ್ತೆ ನೆಕ್ಸ್ಟ್ ಡೇ ಜ್ವರ ಬರ್ಕೊಂಡೊಂದು ಬಟ್ ಜ್ವರ ಬೈಜ್ಜಿ ಅಂಚಾದ ಜ್ವರ ಅವು ಆ್ಯಂಟಿಬಯೋಟಿಕ್ ಅಂದೆ ಪನ್ಪೆರೆ ಈಗ ದಾಂಡಲ್ಲ ಅವು ಬೇನೇನು ತಡತನ್ನ ಶಕ್ತಿನ ನಮಗೆ ಕೊರ್ಪುಂಡವು ಅಂಚೆನೆ ಈ ಡಿಸೀಸ್ ಬೂರ್ನೇರ್ದು ಒಂಜಿ ಪ್ಲಸ್ಲ ಉಂಡು ಗೈಸ್ ದಾದ ಪಂಡ ಜೋಕುಲ್ನ ಇಮ್ಯುನಿಟಿ ಬೂಸ್ಟ್ ಆಪುಂಡು ನನ್ನ ಕುಡೋರ ಬೂರುಜಿ ಒಂದು ಜೋಕುಲ್ನ ಇಮ್ಯುನಿಟಿ ಸಿಸ್ಟಮ್ ಮಸ್ತ್ ಬೇಗಡೆ ಕ್ವಿಕ್ಕಡೆ ಬೂಸ್ಟ್ ಆಪುಂಡು ಸೊ ಅಂಚ ಒಂದೇಟು ಅವು ಒಂಜಿ ಪ್ಲಸ್ ಪಾಯಿಂಟ್ ಅಂಚೆನೆ ಈ ಒಂಜಿ ಡಿಸೀಸ್ ಸ್ಟಾರ್ಟ್ ಆಗಿಬಿಟ್ಟಿಗೆ ಏನು ಮಾತ ಮಲ್ಪೋಡು ಅಂತ ಪನ್ಪೆ ಫಸ್ಟ್ಗೆ ಜೋಕುಲೆಗೆ
ಪಿದೆ ಕಡಪುಟ್ರೆ ಬಲ್ಲಿ ದೊಂಬುಗೆ ಮತ್ತು ಪಿದೆ ಪೂರ ಕಡಪುಟ್ರೆ ಬಲ್ಲಿ ಅಂಚೆನೆ ಜೋಕ್ಲೆನ್ ಮೀಪಾನಾಗ ಕಡಲೆ ಇಟ್ಟು ಯಾನಿನಿ ತೋಜಾಯನಿಕ್ಲೆ ಕಡಲೆ ಇಟ್ಟು ಮಂಜೂಲ್ ಪಾಡ್ದೆ ಮೀಪಾವುಡು ಆಗಾಯ ಕಂಪ್ಲೀಟ್ ಗುಣ ನೆಟಲ ಅವೇನೇ ಮಲ್ಪೋಡು ಒಣಸ್ ಎಂಚ ಕೊರಡು ಪಂದೆ ಅನ್ನಿಕ್ಲೆ ಪ್ರತಿ ಒಂಜಿದ ಈ ರಡ್ಡು ವೀಡಿಯೋಡ್ನಿಕ್ಲೆ ಅಂತೋಷ್ಪಾದಿತ್ತೆ ಖಾಲಿ ತರಕಾರಿನ ನೀರಿಡು ಬೇಯ್ಪಾದು ಆ ಬಾಲೆಗೆ ಕೊರೋಡು ಮಲ್ಲಕಲೆಗೆ ಬೋರ್ನ ಚಾನ್ಸಸ್ ಭಾರಿ ಕಮ್ಮಿ ನೆಟ್ಟು ಬಿಫೋರ್ 5 years ಜೋಕ್ಲೆಗೆ ಮಾತ್ರ ಒಂದು ಹೈಯೆಸ್ಟ್ ಆದ ಬೋರುಂಡು ಬೇಗನೆ ಸ್ಪ್ರೆಡ್ ಆಪುಂಡು ಎಂಚ ಸ್ಪ್ರೆಡ್ ಆಪಂಡ ಹಾಕು ಜಸ್ಟ್ ಟಚ್ ಮಂತಂಡಲ್ಲ ಸ್ಪ್ರೆಡ್ ಆಪುಂಡು ಶೀತಾಡ್ ಸ್ಪ್ರೆಡ್ ಆಪುಂಡು ತೆಮ್ಮಲ ತೆರಡ ಸ್ಪ್ರೆಡ್ ಆಪುಂಡು ಸೊ ಒಂದು ಪೂರ ಬೇಗ ಕ್ವಿಕ್ ಆದಾಪಿನಂಚಿನ ಒಂಜಿ ಸ್ಪ್ರೆಡ್ ಆಪಿನಂಚಿನ ಒಂಜಿ ಡಿಸೀಸ್ ಅದಕ್ಕೋಸ್ಕರನೇ ಸಾನ್ವಿನ ನಾನೆಲ್ಲ 1 week ಕಡಪುಡಿಜಿದೆ ಪಂಡ ಬೇತೆ ಜೋಕ್ಲೆಗೆಲ್ಲ ಬರ್ರೆ ಬಲ್ಲಿ ಅದಕ್ಕೋಸ್ಕರ ಅಂಚನೆ ಫುಡ್ಡು ಹಂಚ ಅವೇನು ಮಂತಂಪೋಡು ಅಂಚನೆ ತಾಪುಂಡಾತು ಬಾಲೆಗೆ ನೀರನ್ನು ಪ್ರೊವೈಡ್ ಮಾಡ್ಬೋದು ಒವ್ವೇ ನಮಗೆ ಜೋಕ್ಲೆಗೆ ಡಿಸೀಸ್ ಆಂಡಲ್ಲ ಆ ಬಾಲೆಗೆ ಲಿಕ್ವಿಡ್ ಫುಡ್ ನಿಕಲ್ ಕೊರೋಡು ಗಲ್ಗೆ ಕೊರೋ ನಿಕಲ್ನ ಟೈಮ್ ವೇಸ್ಟ್ ಆಂಡಲ್ಲ ಮಲ್ಲೆಜ್ಜಿ ಗೈಸ್ ಅಲ್ಲ ಬರೀ ಒಂಜಿ ಬಾಟ್ಲ್ ಇದೀವಲ್ಲಿ ಒಂದೊಂದು ಪೊರ್ತುಗ ನೀರು ಕೊರೊಂದುಕ್ಲಿ ನೀರು ಮಾತ್ರ ಬಾಲೆದ ಈ ಡಿಸೀಸ್ನ ಒಂಜಿ ರಪ್ಪ ಗುಣ ಮನ್ಪರೆ ಒಂಜಿ ತದನ್ ಪೇರು ಒಂಜಿ ರೀಸನೇ ಪನ್ನೋಲಿ ಅಂಚನೆ ಫ್ರೂಟ್ಸ್ ಇತ್ತೆ ಈ ಒಂಜಿ ಡಿಸೀಸ್ ಬೂರ್ನಾಗ ಮುಸುಂಬಿ ಅವಡು ಆರೆಂಜ್ ಅವಡು ತಿಂಡ್ರೆ ಆಪುಜಿದೆ ಪಂಡ ಬಾಯಿಡು ಫುಲ್ಲು ಜೋಕ್ಲೆ ಪೊಕ್ಕೆ ಬೂಡ್ದಿಪ್ಪು ನೆಡ್ದವರ ಮಸ್ತ್ ಉರಿ ಪೂರ ಆದಿಪ್ಪುಂಡು ಸೊ ದಾಲ ಮಲ್ಪೋಜಿ ಒಂಜಿ ಜೆಲ್ ಕೊರುವೇರು ನಿಕ್ಲೆಗ್ ಡಾಕ್ಟರ್ ಬಟ್ ಆ್ಯನ್ ಸಾನ್ವೆಗೆ ಜೆಲ್ ಪೂರ ದಾಲ ಮುಟ್ಟಾದಜಿ ಅಲ್ಲಿಗೆ ಆ್ಯನ್ ಕೊರ್ನಿ ಈತೆ ಸರಿಟು ನೀರು ಜೀರಿಗೆದ ಕಷಾಯ ಬೊಂಡ ಬೊಕ್ಕ ತಾರಾಯಿ ದರ್ಪೋತೆನುವ ಆ ತಾರಾಯ್ದ ನೀರು ಅಂಚನೆ ಪದೆಂಗಿದ ನೀರು ಎಂಚ ನಮಕ್ ಮೇಯ್ಟ್ ಬೂರುಂಡುತ್ತಿಲ್ಲ ಅವೇ ಪ್ರೊಸೀಜರ್ ಯಾನ್ ಮಲ್ತೊಂಪೋಯಿನ ಆತೆ ಅತ್ತಂದೆ ಬೇತೆ ದಾಲ ಯಾನಲೆ ಕನತೆಜಿ ಅಂಚ ಜಾಲ ಸೀರಿಯಸ್ ದಾಲ ಆತೆಜಿ ನೆಟ್ ಸೀರಿಯಸ್ ಆಪುಂಡು ನೂದೆಟ್ ಒಂಜಿ 2% ಸೀರಿಯಸ್ದ ಕೇಸ್ ಆಪಿಂದ ಯಾಪಂಡ ಒಂದು ಅಬ್ಸರ್ವ್ ಮಂತಿತ್ತೆ ಜಡ ಜ್ವರ ತರೆಕೇರ್ನ ಚಾನ್ಸಸ್ಲ ಉಂಡು ಸೊ ಈ ಡಿಸೀಸ್ ಅಡ ಆಪುಜಿ ಹಂಚ ಆಪುಜಿ ದಪಂಡ ನಮಗೆ ಆಲ್ರೆಡಿ ಅವು ಗೊತ್ತಿಪ್ಪುಂಡು ಏನ ದಾದ ನಮ್ಮ ಇತ್ತದ ಅಪ್ಪೆಲ್ಲೂ ಒಂಚೂರು ದಾದ ಅಂಡಲ್ಲ ಅಂಡರ್ ರಪ್ಪಬೋದು ಡಾಕ್ಟರ್ ತೋಜ ಅದು ಕನ್ಫರ್ಮ್ ಮಂತನ್ವ ಸೊ ಅಂಚ ಅದು ಪ್ರಾಬ್ಲಮ್ ಇಜ್ಜಿ ನೆಗ್ಲಿಜೆನ್ಸಿ ಒಂಜಿ ಮಲ್ಪರೆ ಪೋಡ್ಚಿ ಆತೆ ಒಂದು ಈ ಸೀಸನ್ ಸ್ಪ್ರೆಡ್ ಆವಿನಂಚಿನ ಎಲ್ಲ ಡಿಸೀಸ್ ನೆಗ್ಲೆಕ್ಟ್ ಮಂತನ್ನ ಮಲ್ಲ ಡಿಸೀಸೇ ಆಪುಂಡು ಸೊ ಜೋಕಲ್ನ ಬುದ್ಧಿಶಕ್ತಿಗೆ ಎಫೆಕ್ಟ್ ಆಪುಂಡು ಸೊ ನಿಕುಲು ಕರೆಕ್ಟ್ ಅದು ಫಾಲೋ ಅಪ್ ಮಂತಿದ್ದೆ ಎರಡು ಜೋಕ್ಲೆಗೆ ಚಿಕನ್ ಕೊರ್ಪಿನ ಫಿಶ್ ಕೊರ್ಪಿನ ಸಾನ್ವಿಗೂ ಫಿಶ್ ಪಂಡ ಜೀವದ ಗಂಟು ಈವನ್ ಎಂಕ್ಲ ಅಂಡ ಎಂಕುಲು ಮಲ್ತೊಂದಿಜ್ಜೆ ಇಲ್ಲ ಅದು ದಪಂಡ ಮತ್ತು ಕ್ಯೂರ್ ಆವಡು ತಾರಾಯ್ದ ಪುರ ದಾಲ ಮುಟ್ಟ ಒಂದಿಜ್ಜ ಅಲ್ಲಿಗೆ ಅರೇಪು ದಾಲ ಮುಟ್ಟ ಒಂದಿಜ್ಜ ಖಾಲಿ ನಾರ್ಮಲ್ ಫುಡ್ಡು ಬೊಕ್ಕ ಜೋಕ್ಲೆಗೆ ತಿನ್ನರೇ ಆಪುಜಿ ಅಂಚದು ಗಂಜಿನ ಒಂದು ಜಾಸ್ತಿ ಬಾಯ್ಲ್ ಮಾಡ್ತದೆ ಪೊಜೆಂಕದು ಕೊರಡು ಪುರ ಆಪುಂಡು ಈ ಒಂಜಿ ರೋಗ ಇಪ್ಪುನು ಖಾಲಿ 7 to 10 days 10 ದಿನ ತುಲೆ ಒಂದು ಕ್ಯೂರ್ ಆಪುಂಡು ಒಂಜಿ ವೇಳೆ ಕ್ಯೂರ್ ಆಯ್ಜಿಟ ಡಾಕ್ಟರನ್ನು ಕನ್ಸಲ್ಟ್ ಮಾಡ್ನ ಬೆಸ್ಟ್ ನಿಕುಲು ಸೊ ಖಾಲಿ 10 ದಿನ ಉಪ್ಪುನ್ ಗೈಸ್ 10 ದಿನ ಸನ್ನಿಗೆ ಅವೆ ಪನ್ನಕ ಬಾಯಿಡೊಂಜಿ ಬುಡ್ಡುಂಡ ಬೇತೆ ಓಲ್ಲಾಲೆಗೆ ಪೇಯ್ನ್ ಪನ್ಪಿನ ಇತ್ತಿಜಿ ಬಟ್ ಇರಿಟೇಷನ್ ಅಂತ ಅವಂತುಂಡು ಪಂಡ ಒಂಚೂರು ಇಚ್ಚಿಂಗ್ ಮತ್ತು ಇಪ್ಪು ನೆಡ್ದವರ ಇರಿಟೇಷನ್ ಅವಂತುಂಡು ಸೊ ಅದಕ್ಕೋಸ್ಕರ ಎಂಕ್ ಏತು ಜನ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ಪಂಡ ನಮ್ಮ ಸಬ್ಸ್ಕ್ರೈಬರ್ ನಿಕುಲು ಏತು ಜನ ಎಂಕ್ ಪರ್ಸ್ನಲ್ ಆದ ಮೆಸೇಜ್ ಮಂತದು ಸಿಸ್ ಈ ಲಿಕ್ವಿಡ್ ಯೂಸ್ ಮಂತೊಲ್ಲೆ ಈ ಒಂಜಿ ಲೋಷನನ್ನು ಪಾಡ್ಲೆ ಕ್ಯೂರ್ ಆಪುಂಡು ರಪ್ಪ ಕ್ಯೂರ್ ಆಪುಂಡು ಪೂರ ಪಂತಾರೆ ಸೊ ಯಾನ್ ನಮ್ಮ ಡಾಕ್ಟರ್ ಡಕ್ಕೇಂದು ಒಂಜಿ ಲೋಷನ್ ಐತ ಒಂಜಿ ಕನ್ಫರ್ಮ್ ಮಂತೊಂದು ಎನ್ನ ಬಾಲೆಗೆ ಆಪುಣ ಅನ್ಪಂದು ಕನ್ಫರ್ಮ್ ಮಂತೊಂದು ಆ ಫೋಟೋನ ಪಾಡೊಂದಿಲ್ಲ ಒಂದು ನಮ್ಮ ಸಬ್ಸ್ಕ್ರೈಬರೇ ನಂಗೆ ನಮ್ಮ ಫ್ಯಾಮಿಲಿ ಮೆಂಬರ್ ಕಡಪುಡ್ದಿನ ಒಂಜಿ ಮೇರತ್ತಂದೆ ಮಸ್ತ್ ಜನ ಹೆಂಗೆ ಕಡಪುಡ್ದಾರೆ ಮಸ್ತ್ ಜನ ನಿಕಲ್ನ ಬ್ಯಾಲೆಗೆ ಆದಿಪ್ಪನಾಗ ಓಯ್ಯು ನಿಕಲು ಲೋಷನನ್ನು ಪಾಡ್ದಾರ್ತಲ್ಲ ಅವ್ನು ಮಸ್ತ್ ಜನ ಕಡಪುಡ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗೆ ಥ್ಯಾಂಕ್ಸ್ ಪಂಟಲ್ಲ ಯಾವುಜಿ ಅಂತ ಲೆಂತಿ ಅವನೊಂಡೆ ಅನ್ಪಾತಿರ್ನ ಸೊ ಸ್ಕಿಪ್ ಮನ್ಪಂದೆ ತುಲೆದೆ ಪಂಡ ಎಂಕ್ಲು ಇವನ್ ಯಾನೇ ಕನ್ಫ್ಯೂಸ್ಡ್ ಆಯ ನಮ್ಮ ಏನ ಮಾಮಿ ಮಾತಿರ್ಲ ಕನ್ಫ್ಯೂಸ್ಡ್ ಆಯರ್ದೆ ಪಂಡ ಒಂದೊಂಜಿ ರೋಗ ಉಂಡು ಬಂದೆ ಎಂಕ್ಲೆಗೆ ಗೊತ್ತಿಜ್ಜಾಂಡು ಸೊ ಮಸ್ತ್ ಚೆನ್ನಾಗಿ ಆತನಿಗೆ ಮಸ್ತ್ ಚೆನ್ನಾಗಿ ಒಂಜಿ ಕಾಪುದಂಚಿ ಪೂರ ಒಂಜಿ ಸ್ಕೂಲೇ ಬಂದಾತನ ಪನ ಒಂದಿರ್ಲೇರು ಅದೇ ಪಂಡೆ ಒಂದು ಮಾತ ಕಡೆ ಇಟ್ಲ ಸ್ಪ್ರೆಡ್ ಆಯ್ನ ಇರ್ದ ಅವರು ಅಂಚ ಒಂದು ಅಪ್ಪೆಲ್ಲೆಗ್ಲ ಬೂರುಂಡು ಅಂಡ ಅವೇ ನಮ್ಮ ಫಸ್ಟ್ ಡೇಗೆ ಪ್ರಿಕಾಷನ್ ಮಾತ ಕೊರಿಯಾಡ ಅದು ಆಲ ಆಪುಜಿ ಗೈಸ್ ಅಂಚನೆ ನಾನು ಅಲ್ಲಿಗೆ ತಾರೀಕು ಪೂರ ಎಣ್ಣೆಲ್ಲ ಬರೋದು ಆಲ ಜಾಸ್ತಿ ಪಾಡ್ರೆ ಪೋತುಜಿ ಖಾಲಿ ಮೀಪಾದಿನ ಸಾಬೂನಂತೂ ಮುಟ್ಟಾದಿಜಿ ಅವೇ ಕಡಲೆ ಇಟ್ಟು ಮಂಜುಲ್ದ ಪೊಡಿಡೆ ಮೀಪಾದಿನಿ ನೀರನ್ನು ಜಾಸ್ತಿ ಕೊಡ್ತೆ ಬೊಂಡ ತಾರಾಯ್ದ ನೀರು ಫ್ರೂಟ್ಸ್ ಬನಾನಾ ಅಂಚಿನ ಮಾತ ಆ್ಯಪಲ್ ಒಂದು ಪೂರ ಫ್ರೂಟ್ಸ್ ಬೊಕ್ಕ ಪೊಮೊಗ್ರಾನೇಟ್
ಪೊಮೊಗ್ರಾನೆಟ್ಲ ಕೊರೊಲಿ ದಾಲ ಆಪುಜಿ ಬೊಕ್ಕ ಲಿಪ್ಸ್ ಮಾತ ಒಡಿ ಉಂಡು ಗೈಸ್ ಅಕಲ್ನ ಲಿಪ್ಸ್ ಮಾತ ಈ ಚಳಿತ ಟೈಮ್ ಎಂಚ ಒಂತೆ ಪುಡ ಉಂಡು ಅಂಚ ಪೂರ ಆದಿತ್ತನು ಸಾನ್ವೆಗ್ ಯಾನ ಅಲ್ಲಿಗೆ ಜಸ್ಟ್ ಒಂದೇನು ಪಾಡಿ ಏನು ಪಂಡ ವ್ಯಾಸ್ಲಿನ್ ಪಾಡ್ದೆ ಆತೆ 2 ದಿನ ವ್ಯಾಸ್ಲಿನ್ ಪಾಡ್ದೆ ಐಟೆ ಕ್ಯೂರ್ ಆತನಲ್ಲಿ. ಸೊ ಈತೆ ನಿಕಲ್ನ ಬಾಲ್ಯಗೊಂದು ಒಂಜಿ ಒಳ್ಳೆ ಡಿಸೀಸ್ ಶುರು ಮಾಡಲ್ಲ ಪೋಡಿಡ್ಚಿ ಐಕ್ ಪೋಡಿಪ್ ನ್ಯಾ ಪನ್ಲಕನೆ ಈ ಒಂಜಿ ಮೆಥಡ್ ನಿಕಲ್ನ ಬಾಲೆನ ತೂವನ್ಲೆ ಅಂಚನೆ ಕೈಬೇಯುದ ನೀರು ಸ್ಕಿಪ್ ಮಾಡ್ತೆ. ಸೊ ಕೈಬೇಯುದ ನೀರುಗಳ ಮಂಜುಲ್ದ ಪೊಡಿ ಪಾಡ್ದೆ ಲಾಯ್ಕು ಒಂದು ಕಣ್ಣೀರಿಡು ಮೀ ಪಾಲೆ ಬಾಯಿಲ ಮತ್ತು ಐಟು ಗುಜು ಗುಜು ಮನ್ಪಾಲೆ ಅಂಚನೆ ಒಂದು ಚೂರು ಚಿಟಿಕೆ ಉಪ್ಪುಲ್ನ ಪಾಡ್ಲೆ ಆ ನೀರಿಗೆ. ಸೊ ಈತೆ ಗೈಸ್ ಈ ಮೆಥಡನ್ನು ನಿಕಲು ಫಾಲೋ ಅಪ್ ಮಾಡ್ತಾರಡ ದಾಲ್ ಆಪುಜಿ ಬಾಲೆಗೆ 7 days 10 days ದುಲೈ ಬಾಲೆ ಕ್ಯೂರ್ ಆದ ಲಾಯ್ಕಡು ಸ್ಕೂಲು ಪೋಪುಂಡು ನನ್ನ ಸಾನ್ವಿಲ ಸ್ಕೂಲು ಪೋಪಲ್ ತುಲೆ. ಸೊ ಬಟ್ ಈ ಒಂಜಿ ವಾರ ಅಲ್ಲಿಗೆ ಇಚ್ಚಿಂಗ್ ಉಪ್ಪು ನೇರ್ದಾವ್ರೆ ಇಚ್ಚಿಂಗ್ಲ ದಾಲ ಆತಿಜ್ಜಿ ಅವು ಲೋಷನ್ ಪಾಡಿ ಬೊಕ್ಕ ಫುಲ್ ಚಟ್ಟೆ ಅದು ದಾಲ ಕಿರ್ಮುನ ಪುರ ದಾಲ ಇಜ್ಜಿ ಅಂಚಾದು. ಸೊ ಆತೆ ಏನಿದೆ ವ್ಲಾಗ್ ಈತೆ ಗೈಸ್ ಲಾಸ್ಟ್ ಟಿಪ್ಸ್ ಒಂದು ಈತೆ ದಾವಂಡ ಒಂದು ಏರ್ಗೆ ನೀಡುಂಡು ಹಾಕಲು ಮಾತ್ರ ತೋಪಿನ ಇದಕ್ಕೋಸ್ಕರ. ಸೊ ಇಂಥ ವ್ಲಾಗ್ ಈತೆ ಇಂಥ ವ್ಲಾಗ್ ಒಂದು ಇಷ್ಟ ಅಂಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಪೋಡೊಚ್ಚಿ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿತಿಂದ ಸ್ಕ್ರೀನ್ ಬರೋದು ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಅಶ್ಮಿತಾ ಶೆಟ್ಟಿ ಮೇರ್ ಮಾಡ್ದಿರ್ ಸಾನುನ ಸ್ಕೂಲ್ ಟೈಮ್ ಏನೇಂದು. ಸೊ ಸಾನುನ ಸ್ಕೂಲ್ ಟೈಮ್ 8:50 to 3:30 ಮುಟ್ಟ. ಥ್ಯಾಂಕ್ ಯು ಕಮೆಂಟ್ ಪಾಡ್ನೇಕ್ಕೆ ಥ್ಯಾಂಕ್ ಯು ಸೊ ಮಚ್.